ಹಾಯ್ ಯಾನ್ ಮಲ್ಲಿಕಾ ಯಾನಿ ನಿನಗಲೆಗ ಚಾಕ್ಲೇಟ್ ಕೋಕೋನಟ್ ಲಡ್ಡು ಎಂಚ ಮಲ್ಪುನಂದು ಪನ್ಪೆ ಫಸ್ಟ್ ಕೈಕ್ ಏನೇನ ಪೂರಗಿತ್ತಂದೆಂದು ಪನ್ಪೆ ತಾರೈ ಡೆಸಿಕೇಟೆಡ್ ಕೋಕೋನಟ್ ಒಂದು ಎಂಚ ಮಲ್ಪುನೆಂದು ಒಂಜಿ ರೆಸಿಪಿ ತೋಚಾದೆ ಇತ್ತೆ ಒಂಜಿ ಕಪ್ಪು ದತ್ತು ಬೆಲ್ಲಗಿತ್ತಂದೆ ವಾ ಕಪ್ಪುಡು ಬೆಲ್ಲಗಿತ್ತಂದೆ ಅವೇ ಕಪ್ಪುಡು 2 ಕಪ್ಪು ದತ್ತು ತಾರಾಗಿತ್ತಂದಿನಿ ಇತ್ತೆ ಕಟ್ ಮಲ್ನೆ ಬದಾಮ್ ಎಡಮೆ ಒಂಜಿ 2 ಚಮಚದಾತು 2 ಚಮಚದಾತು ಕೋಕೋ ಪೌಡರ್ ನೆಯ್ಗೆ ತೊಂದೆ ಇತ್ತೆ ಬೊಕ ವೆನಿಲಾ ಎಸೆನ್ಸ್ಗೆ ತೊಂದೆ ಇತ್ತೆ ನಾನು ಒಂಚಿ ಕಡಾಯಿ ಬೆಚ್ಚ ಹರಿದಿದ್ದೆ ಆ ಕಡಾಯಿಗೆ ಬೆಲ್ಲನ್ ಪಾಡುವೆ ಬೆಲ್ಲ ಪಾಡ್ದು ನೆಕ್ ಅರ್ಧ ಕಪ್ಪುದಾತು ನೀರು ಪಾಡುವೆ ಬೆಲ್ಲನ್ ಸರಿಯಾದ ಪುಡಿ ಮಲ್ತಿಗೆತ್ತ ನೋಡು ಬೆಲ್ಲ ಲಾಯ್ಕಾದಿತ್ತೆ ನೀರು ಅವಡೊಂದು ಯಾನ್ ಗ್ಯಾಸ್ ಮಸ್ತ್ ಫಾಸ್ಟ್ ಇದ್ದಿತ್ತೆ ಸ್ಲೋ ದಿತ್ತೆ ಜಿ ಗ್ಯಾಸ್ ಫಾಸ್ಟ್ ಉಂಡು ಫಾಸ್ಟ್ ಗ್ಯಾಸ್ ಸರಿಯಾದ ಮಿಕ್ಸ್ ಮಲ್ತಂದಿಲ್ಲ ನಾನು ಎಂಚ ಅಂಟು ಟೈಪ್ ಉಡಿತಿನ ಬೆಲ್ಲ ಲಾಯ್ಕಾದ ಪಾಕ ಬರ್ಕೊಂಡು ಇತ್ತೊಂದು ಸರಿಯಾದ ಕುದ್ದಿ ಒಂದುಂಡು ಲಾಯ್ಕಾದ ಕುದ್ದಿದ್ದನು ಇತ್ತೆ ಒಂದು ಇದು ಪಾಕ ಬರೋದುಂಡು ಪಾಕ ಮಸ್ತ್ ಅವಡೊಂದು ಇಜ್ಜೊಂಚು ಕೈ ಕಂಟದೊಂದು ಚೂರು ಅಂಡ ಯಾವ್ಡು ಆ ತಾವನಾಗ ನಮ್ಮನೆಕ್ ತಾರಾಯಿನ ಪಾಡೋಡು ಏನೊಂದು ತಾರಾಯಿನ ಸರಿಯಾದ ಕೆಲವು ಕಡೆ ತುಂಡು ಸರಿಯಾದ ಸಣ್ಣ ಕಡೆ ದೇಗ ನಾನು ಲಡ್ಡು ಮಲ್ಪುನು ಬರ್ಫಿ ಮಲ್ಪುನ ಅಂಡ ನಿಗುಲುಂದೇನು ಲಾಯ್ಕಾದ ಪುಡಿ ಮಲ್ತಿಗೆತ್ತು ನೋಡು ಲಡ್ಡುಡ ಅಂಡ ಒಂದು ಅಗ್ಗೆರೆ ತಿಕ್ಕಂಡ ಟೇಸ್ಟ್ ಹಾಕೊಂಡು ನೆಟ್ಟ ಗಿಂಜ ತುಂಡು ಉಂಡು ಸರಿಯಾದ ಮಿಕ್ಸ್ ಮಲ್ತಿಗೆತ್ತು ನೋಡು ಸರಿಯಾದ ಮಿಕ್ಸ್ ಮಲ್ಪುಗನ ಮುಂದಿನ ಇತ್ತೆ ನೆಕ್ 2 ಚಮಚದಾತ್ ನೆಯ್ಯಿ ಪಾಡುವೆ ಕಿಂಜ ಚಮಚಡು 2-3 ಚಮಚದಾತ್ ಪಾಡಿ ಎರಡೇ ಯಾವು ಅವ್ ನಮ್ಮ ಟೇಸ್ಟ್ ಮಿತ್ತಿಪ್ಪು ನಮಕ್ ಲಾಯ್ಕ್ ಟೇಸ್ಟ್ ಔಟ್ ಅಂತ ನೆಯ್ಯಿ ಜಾಸ್ತಿ ಪಂಡ ಟೇಸ್ಟ್ ಲಾಯ್ಕ್ ಬರ್ಪುಂಡು ಇತ್ತೆನ್ ಕುಡೋರ 2 ಚಮಚದಾತ್ ಪಾಡುವೆ ಒಂದು ಟೇಸ್ಟ್ಗೋಸ್ಕರ ಪಾಡ್ನು ಪಾಡೋಡು ಪಂದ ಅಗತ್ಯ ಇಜ್ಜಿ ನೆಯ್ಯಿ ಪಾಂಡಂಚೂರು ರುಚಿ ಆಪುಂಡು ಪಂದ್ ಪಾಡ್ನು ಬೆಲ್ಲ ಸರಿಯಾದ ಪಾಕ ಒಂದ್ ಬನ್ನಾಗ ಒಂದು ಗಟ್ಟಿ ಅವನ್ ಬರ್ಪುಂಡು ಇತ್ತೇನು ಎಡ್ಮೆ ಪಾಡೆ ನೆಕ್ ಬದಾಮ್ ಕಟ್ ಮಲ್ದಿನೆಲ್ಲ ಪಾಡ್ದೆ ಓ ಡ್ರೈ ಫ್ರೂಟ್ಲ ಪಾಡೋಲಿ ನೆಕ್ ಇತ್ತೇನ್ ಕೋಕೋ ಪೌಡರ್ ಪಾಡ್ವೆ ನಾನು ಇತ್ತೇನೈತ ಕಲರೇ ಚೇಂಜ್ ಹಾಕೊಂಡು ಚಾಕ್ಲೇಟ್ ಕಲರ್ ಹಾಕೊಂಡು ಮಗ ಟೇಸ್ಟ್ ಎಲ್ಲ ಚಾಕ್ಲೇಟ್ ದಂಚೆನೆ ಬರ್ಪುಂಡು ಇನ್ನ ವಿಡಿಯೋ ಪೂರ ತುಲೆ ಲೈಕ್ ಮಲ್ಪ್ಲೆ ಕಮೆಂಟ್ ಮಲ್ಪ್ಲೆ ಶೇರ್ ಮಲ್ಪ್ಲೆ ಬೊಕ ಒಂದು ರೆಸಿಪಿನ್ ಟ್ರೈ ಮಲ್ತು ತೂಲೆ ಮಸ್ತ್ ಟೇಸ್ಟ್ ಆಪುಂಡು ಇತ್ತೆ ಎಣ್ಣೆಕ್ ವೆನಿಲಾ ಎಸೆನ್ಸ್ ಪಾಡುವೆ ಒಂಜಿ ಅರ್ಧ ಚಮಚದಾತ್ ಸರಿ ಮಿಕ್ಸ್ ಮಲ್ಪುವೆನ ಇತ್ತೊಂದು ಗಟ್ಟಿಲ ಆವೊಂದು ಬೈದುಂಡು ನಾನೊಂಜಿ 2-3 ನಿಮಿಷದಾತಿಂಚ ಮಿಕ್ಸ್ ಮಲ್ತುಂಡ ಸೈ ನುಂಗೆಲ್ ದ್ರಾಕ್ಷಿ ಪೂರ ಪಾಡೋಲಿ ಲಾಯ್ಕ್ ಆಪುಂಡು ಟೇಸ್ಟ್ ಇಂಚ ಮಾತ್ರ ಮಿಕ್ಸ್ ಮಲ್ತಂದೆ ಇಪ್ಪುಡು ನೀನು ಎಣ್ಣೆಡ್ ದುಂಬು ಪಾಡ್ತಿನ ರೆಸಿಪಿ ತುಲೆ ಕೋಕೋನಟ್ ಬರ್ಫಿದ ಅವಳ ಲಾಯ್ಕ್ ಆತುಂಡು ಟೇಸ್ಟ್ ಎಡ್ಡೆ ಇತ್ತುಂಡು ಒಂದು ಗಟ್ಟಿ ಅವನ್ ಬತ್ತುಂಡು ಇತ್ತಂದೆ ನಾನು ಗ್ಯಾಸ್ ಬಂದ್ ಮಲ್ತೆ ಚಪ್ಪಾರೆ ಬಿಡುತ್ತೆ
ಇತ್ತೆ ಚಪಾತಿ ನೇನು ಇಂಚ ಲಡ್ಡು ಮಲ್ಪುವೆ. ಚಪ್ಪೈ ಬೊಕ್ಕ ಲಾಯ್ಕ್ ಅದ್ ಬರ್ಪುಂಡು ಕೈಕದಲ್ಲ ಅಂಟೂಚಿ ಇಂಚ ನಾನು ಪೂರ ಲಡ್ಡು ಮತ್ತಿಗೆ ತೊಂದೆ. ಏನ 5 ಲಡ್ಡು ಆತು ನಾನು ತೊಂದಿನೆಟ್ಟು. ನಾನು ಮೀಡಿಯಂ ಸೈಜ್ ಇಡ್ ಮಲ್ದಿನಿ. ನಿಗುಲೆಂಚ ಟ್ರೈ ಮಲ್ಪಲೆ. ಓಕೆ ಬಾಯ್.